ಪರಿಸ್ಥಿತಿಯೇ ಹಾಗೆ. ಯಾವಾಗ ಕೋಮು ದ್ವೇಷ ಕದಡುತ್ತೋ, ಯಾರು ಯಾವಾಗ ಕಲ್ಲನ್ನ ಎತ್ತಿ ಬಿಸಾಕ್ತಾರೋ, ಯಾವಾಗ ಯಾರ ತಲೆ ಉರುಳುತ್ತೋ ಅನ್ನೋದು ಆ ದೇವರಿಗೂ ಕೂಡ ಗೊತ್ತಾಗೋದಿಲ್ಲ. ಅದೇ ರೀತಿ 3 ವರ್ಷದ ಅವಧಿಯಲ್ಲಿ 6 ಹತ್ಯೆಗಳು ನಡೆದು ಹೋಗಿದೆ. ಇಡಪ್ಪಿಯರು ಮಾರ್ತಾತಂದು ಬಲ್ಗದಾಯ ಆಸೆ ಪಾಡೋ ಪರಬ ಪುನ ಗುರಿಯರೆ ತುಂಬುಕೋ ಈಗಲ ಬರ್ಕತ್ತ ಆಪುಜೆ ಯಾನ್ ಪೋಪನೆ ಮಾಡಂದಿಲ್ಲಡಿ ಉಂತಿನಿಕು 10% ಅಷ್ಟು ಮಾತ್ರ ಅವರು ಉಳಿಯೋದಕ್ಕೆ ಸಾಧ್ಯ ಅನ್ನುವಂಥ ಮಾತನ್ನು ಹೇಳಿದ್ದರು. ಅದರಂತೆ ವೈದ್ಯರು ಹೇಳಿದಂತೆಯೇ ಅವರನ್ನು ಉಳಿಸ್ಕೊಳ್ಳೋದಕ್ಕೂ ಕೂಡ ಸಾಧ್ಯ ಆಗಲಿಲ್ಲ. ಅವನೇ ನಮ್ಮ ಪಾರ್ಟಿದೆ ಕಾಲಮರ ಕಾಡ್ತಿದೆ ಗುರ್ತನದಿ ಕುಚಿ ಇಂಚಿನ ಘಟನೆ ನನ್ನ ನಡಪೆರಬಲ್ಲಿ ನೆಕ್ ನಮ್ಮನೆ ಪೊಲೀಸ್ ಸ್ಟಾಪ್ ಕಾಲ್ ಹಾಕಿ ಡೀಲ್ MLA ನೆನಪನ್ನು ಎಲ್ಲಡಿತ್ತನ ರಣರಕ್ಕಸರು ಪೂರ ಬರಾಡು ಭೂಮಿಗೆ ಬರ ಸಮಾಜ ಕ್ಲೀನ್ ಆಗ ಹಲೋ ನಿನ್ನ ಏರಿಯಡಿ ಎನ್ನಿದಿಪ್ಪಯ ಅಂಚಿನ ಘಟನೆ ಈ ಬತ್ತಿಂದ ನಿನ್ನ ಕಣ್ಣ ಎದುರಿ ಈ ತೂದು ಊರು ಬಿಡು ಲೋಫರ್ ಅಲ್ಕರ್ ಪೋಟ್ತೆ ಮಗಿ ಸ್ವಿಚ್ ಬರೋದುಂಟು ಏಪಲ್ ಮುಕ್ಕಲ ಕೂಸಲ್ ಈ ಸರ್ತಿ ಮುಕ್ಕಲ ಕೂಸಲ ಅಣ್ಣ ಪತ್ತವನ್ಯ ಕಾಂಪುಣ್ಯ ಮಂದಿಗೆ ಎಂಚದಿನ ಪರಿಯ ಕಂಪನಿ ಎತ್ತಲ ಪನ್ಪಣ್ಣಿಕ್ಲೆ ಡೀಲ್ MLAರ್ನ ಗಡಿ 25 ಮಿತ್ತು ಬೂರುಡು ರಾಶಿ ಪುಣ ಬುರೊಂದು ಏರ್ ಕಿರ್ಪೇರಿಂದೆ ಗೊತ್ತಾಪುಚಿ ನೇನ್ ಪೂರ ತೂದು ಮಣಿಪ್ಪಂದ ಕುಲ್ಲುಂಡ ಆಪುಚಿ ಅಣ್ಣ ಎಲ್ಲೇ ಹೋದ್ರು ನಮ್ಮ ಬೇಕು ನಾನ್ ರೆಡಿ ಬಲೆ ಪೋಯ್ ನಾಲಿಡ
ಕತ್ತಿಡು ಒತ್ತುದೀದು ಕತ್ತಿಡು ಕರ ಕರ ಪಣ್ಣದು ಮೂರೋಡು ಬೆಡಿ ತೋಟದಲ್ಲ ಕೊರೆಪ್ಪನ ಪೂರ ಅಂತೋಡು ಅಣ್ಣ ಇದು ಮಾತ ಬೊಚ್ಚನ್ನ ಪೋಚನ್ನ ಅಣ್ಣ ಇದು ಮಾತ ನಮಗೂ ಬೊಚ್ಚನ್ನ ಗುಬ್ಬುನ ಪ್ರಾಯಡ್ ಗುಬ್ಬೊಡಿ ತಾಂಟುನ ಪ್ರಾಯಡ್ ತಾಂಟೊಡಿ ಆ ತಾಂಟುನೇ ಈ ತೋಟದ ಬೆಡಿಕ್ ತಾಂಟಾಡು ತತ್ತುಗಳ ಎನ್ನ ಪುದರ್ ಬರವಲ್ಲಿ ಜವನೇ ನಮ್ಮ ಪಾರ್ಟಿದೆ ತುಲಂಬ ಅಂಗಡಿ ಗಾಯಣ ಕನ್ನಡಿ ಬೋಡ ತುಳಿಯರೆ பொண்ணுలు కత్తలనగా ఇల్లు చేర్దావుడు பொண்ணுలు కత్తలనగా ఇల్లు బిదాడు పోపునత్తే నియత్తులు బదికెర కలుపు ఎమ్మెల్యే నీరను కొడేర పోడి ಈರ್ಲ ದಾನ ಧರ್ಮ ಪಂದು ಮಲ್ತೊಂದು ಕುಲುಲೆ ಅಂಡ ಇರೆಗುಲ ಒಂಜತ್ತು ಒಂಜಿ ದಿನ ಆ ದೇವಿರು ಮಸನದ ಸಾದಿಯೇ ತೋಚ್ಪವನಿ ಫೀಲ್ಡ್ ರಕ್ಕಸಿದಿ ನಕಲ ಹೆಚ್ಚಿನ ಅಂಡಲ ಅಕ್ಕಲ ಅಕ್ಕಲ ಕೈ ಅಕ್ಕಲ ಅಕ್ಕಲ ತಾರೀಖ್ ತಲುವರ್ ಬತ್ತೆರಲ ಕೈ ಗಟ್ಟಿ ಬೋಡು నరమాని కొండ ఇల్లడే ముట్ట ఇప్పు దేవేరు కొండ జీవన పూర్తి ఇప్పు ఇదే పోనగా మండడంత ఆలోచన ఇప్పడు అమ్మె సైతుండ అమాస ఉంటారాపుండ అప్పె సైతుండ సంక్రాంతి ఉంటారాపుండ నాడాపున నాడాపొడే ಗುಂಡಿ ಸರಿ ಒಕ್ಕೆ ಆಪು ಜನ ನಡಪು ಏ ನಾಯ್ చెమ్మడిపోతుంది కర్ర తరిపేర ఒప్పునే తార తరిపేర ఒప్పునే ನಾನು ರೆಡಿ ಜಾಗದ ಲೊಕೇಶನ್ ಗಡ್ಪೊಟ್ಲೆ ದೆಪ್ಲೆ ಮೆಗಾಡಿ ಪತ್ತುಗ ಬೆರಿ ತೆಪ್ಪು ಸ್ಪಾಟದ ಅಡೆಗೆ போய் ತೂಯನ ಪೊಲೀಸ್ ಫೋರ್ಸ್ ಈ ಕಾಲ್ ಮಲ್ತದೆ 24 ಗಂಟೆದಲ್ಲಿ ನಾನು ದೇಶದಲ್ಲಿ ಆಗ್ತದೆ
ಘಟನೆ ನಡಪಣ ಜಾಗದಲ್ಲಿ ಪನಿ ಪನಿ ಲವರ್ ಪನಿ ಪನಿ ತಲ್ವಾರ್ ಬೆಚ್ಚೊಂಡು ಸಾಣೆಗೆ ಪತ್ತದೇ ಕಣ ಇದ್ದೀರಿ. ఈ రణరక్కసని తూనగా మూలు కెలవుపున పూర్ణాందు దేశన కొంచెం తెరిపాల ఊడిత్తిన గిడుకులు మాత రాదు బతుదు ಗೆಂಡದ ಮಿತ್ತಿ ಕುಲ್ಯಾನಾಂದ್ ಮೊನ್ನೆ ಮೊನ್ನೆ ತೂಪು ನೆಚ್ಚಿನವೇ ಮಾಡಲೇ MLAನ ಡೀಲ್ ಉಂಡು ಪಂಡದು ಊರುಡಿತ್ತನ ರಣರಕ್ಕಸರು ಪೂರಾ ಬತ್ತೇರು ಭಾರಿ ಮಲ್ಲ ಡೀಲ್ ಉಂಡು ಪಂಡು ಆಂಡ ಮೂಲು ನಡಪನ ಘಟನೆನೇ ಬೇತೆ ಕೈಟಿತ್ತನ ಮಾರಕಾಯ್ದಲೇನೆ ಪೂರಾ ಗುಂಡಿಗೆ ಬಾಡ್ಲೆ ಪನ್ನೆ ಕೈಟೆ ಒಂದೊಂದು ಗುಂಡಿ ಮಣ್ಣು ಪತ್ತೊನ್ನೆ ಒಂಜಿ ರೂಪದ ರಣರಕ್ಕಸರುಲ್ಲೇರು ಸಮಾಜರು ಅವೇತೋ ಅಮಾಯಕರನ್ನು ಮುಕ್ಕು ತಿಂತೇರು ಈ ಕೊಲೆ ಈ ತಲವಾರ ದಾಳಿ ಈ ಚೂರಿ ಇರುತ್ತ ಪೂರಾ ಮಾತ ಆಪುಣೆ ಈ ಮಾರಕಾಯ್ದು ಈ ಮಾರಕಾಯ್ದು ಪತ್ತಿ ಕೂಡ್ಲೆ ಜನ ರಣರಕ್ಕಸರಾಪೆ ಎನ್ನ ಪಾರ್ಟಿದ ಕೆಲವು ಜವಣಿರನ್ನು ಕಳೆ ಒಂದೆ ಐಕ ಕಾರಣ ಒಂದೇ ಮಾರಕಾಯ್ದ ಐನು ಮಣ್ಣು ಮಲ್ತುಂಡ ಎಡ್ಡೆ ವಿಷಯ ಪ್ರಸ್ತುತ ಇನ್ನು ಈ ಸಮಾಜನ ನಮನೆ ಹಾಲು ಮಲ್ತಿನೆಟ್ಟು ನಮಕಿನಿ ಬದುಕಿಯರ ಬಂಗದ ಪರಿಸ್ಥಿತಿ ಬೈದಲ್ಲಿ ಇಲ್ಲಲ್ದು ಪಿದೆ ಕಾರು ದೀವಡಂದ 1000 ಸರ್ತಿ ಆಲೋಚನೆ ಮಲ್ಪಡಾತ ಅವೇನ ನಡುಟುಲ ತಲ್ವಾರದಾರಿ ಚೂರಿ ರೀತ ಬಗೆದೀದು ಒರಿ ಕಡ್ತಿ ಕೆರ್ಪುನ ಇಂಚಿನ ಪದ್ಧತಿ ನಾಶ ಈರಿ ಎನ್ನಿದೆ ಇಪ್ಪಯರ್ ಅಂಚಿನ ಘಟನೆ ನಡಪುನ ಅನ್ನೋದು ಒರಿ ಪೋನ್ ಮಂತ್ ಪಂಡೆ ಆಯನ ಬೆರಿ ಪತ್ತೊಂದು ಬನ್ನಗ ತೂನಗ ಮೂಲು
MLAರ ಇದು ಎಡ್ಡೆ ಬೇಲೆ ಮಲ್ತಾರೆ ಪಾಡ್ ಪ್ರಾಪರ್ಟಿ ಎಂಕಲೊಂಜಿ ಪಾರ್ಟಿದ ಜವಾನಿಯನ್ನು ತಲವಾರು ಬೀಜದ ಕರ್ತು ಕೆರ್ತಿರ್ ಆಲೋಚನೆ ಮಲ್ತೆ ಪಗೆ ಕಟ್ಟಿಂಡ ಎದುರು ಪಾರ್ಟಿದಾಯಡ ಪಂಡಿಂಡ ಬುಡ್ಪುಜೇರು ಪಗೆಕ್ಕೆ ಪಗೆ ಬೊಲೆಒಂದು ಪೋ ಏರ್ಲ ಸೋಪೆರ ತಯಾರಿಜ್ಜೇರು ಅವಕ್ಕೆ ಊರುಡಿತ್ತಿನ ರಣರಕ್ಕಸರ ಪೂರಾಲೆ ಪಡೆ ಈ ರೂಪಡನ್ಲ ಒಂಜಿ ಮುಕ್ತಿ ಕೊರಕ ಬಂಡ ಎನ್ನ ಪಾತೆರೆಗು ಬೆಲೆ ಕೊರದು ಬತ್ತಿನ ಮಾತೆರಡಲ MLA ಅದು ನಟ್ಟುನೆ ಒಂಜಿ ಬದುಕುನ ಸಾದಿನಿ ಚೇಂಜ್ ಮಲ್ಪಿ ಇನಿ ನಮ್ಮ ಉಸಿರಿನ ಉಂತೆ ಹಜ್ಜ ಹಜ್ಜಗು ಕಾತೊಂದಿಪ್ಪುನ ಚೀಕ್ ಸಂಕಟ ನಮ್ಮ ಕಣ್ಣೆದುರೆ ಸ್ಮಶಾನಡು 24 ಗಂಟೆಲ್ಲ ಮಣ್ಣು ಮಲ್ತೊಂದು ತೂಂದುಲ್ಲ ಅವಕ್ಕೆ ಕಾರಣ ಸಾವಿರ ಆಂಡ ನಮ್ಮ ಭರವಸೆನಿ ಕಳೆಯೊಣ್ಣ ಬುಡ್ಚಿ ಮಾನವೀಯತೆ ಸ್ನೇಹ ಪ್ರೀತಿ ವಿಶ್ವಾಸ ಸಹಬಾಳ್ವೆ ಒಗ್ಗಟ್ಟು ದೃಢ ನಿರ್ಧಾರ ಕಷ್ಟವನ್ನು ಎದುರಿಸದೆ ಬದುಕುನ ಭರವಸೆಯನ್ನು ನನಲ ಬೊಳೆಪಾದ ರಾಷ್ಟ್ರೀಯ ಚಿಂತನೆ ದೇಶಗೂ ಒವ್ವೇ ಗಂಡ ಅಂತಾರೆ ಬತ್ತಂಡಲ್ಲ ಅವೇನೆ ತರ್ತದು ವಿಶ್ವದೆದುರು ನಮ್ಮ ದೇಶನು ಕಟ್ಟುನ ಬೇಲೆ ಮಲ್ಪ ಪಾಡಿ ಮಣ್ಣು ಎಂಚ ಈ ಮಾರಕಾಯದಲ್ಲಿ ನಮ್ಮ ಮಣ್ಣು ಮಂತನ ಅಂಚನೆ ನಮ್ಮ ಮನಸ್ಥ ಉಲಾಯಿಡಿಪುನ ವೇತು ದ್ವೇಷ ಅಸೂಯೆ ಜಾತಿ ಧರ್ಮ ಪಾಪದಾಯ ಮಲ್ಲಾಯಂದು ನಮನೆ ರೂಪ ಜೀವ ಕೊಡ್ದು ಸಾಂಕೊಂದು ಬೈದಿನ ರಣರಕ್ಕಸನಕ್ಲೇನು ಮನಸ್ಸಡೆ ಮಣ್ಣು ಮನ್ಪುಗ ತುಳು ನಾಡಿಗೂ ತುಳು ಭಾಷೆಗೂ ತುಳು ಬರಗು ಬೋಡಾದು ಈ ಮಣ್ಣದ ನಂಬಿಕೆಯನ್ನು ನಮ್ಮೊಂದು ಇಡೀ ಜಗತ್ತಿಡುವರಿ ತುಳುವೆ ಬೆನ್ನೊಂದು ಇತ್ತೆಂಡ ಧರ್ಮ ಜಾತಿ ಪಕ್ಷತು ವಚ್ಚಿ ಪುಗೇಲು ಕೊರ್ಲೆ ತುಳುನಾಡನ್ನು ಜಗತ್ತಿಗೆ ಪರಿಚಯ ಮನ್ಪುಗ ಜೈ ತುಳುನಾಡು ಸೊಲ್ಮೆಲು.